ಎರುಗಿಡ ಪುನಕ್ಲೆಗ್ ದಾಲ ಇನ್ಶೂರೆನ್ಸ್ ಅತ್ತಂಡ ದಾಲ ಒಂಜಿ ಸೌಲಭ್ಯ ಉಂಡಾ ಪಂಡದು ತುಲೆ ಎರುಗಿಡ ನಗಲಿಗೆ ಇರುತ್ತೆ ಯಜಮಾನರು ಕಾಂಟ್ರಾಕ್ಟ್ ದೊಡ್ಡ ಕೊರಪ ಎಂಗಳು ಪ್ರತಿ ಒಂದು ಎರುಗಿಡ ನಾಗಲು ಒಂಜಿ ಫಿಕ್ಸ್ ಅಮೌಂಟ್ ಒಂದುಂಟು ಅವು ಎಂಗಳು ಕೊರಪ ಆಡಿದ್ಲ ಬೊಕ್ಕ ಡಿ ಸಿ ಬ್ಯಾಂಕ್ ರಾಜೇಂದ್ರ ಕುಮಾರ್ ರಾಜೇಂದ್ರ ಕುಮಾರ್ ಆರು ಒಂಜಿ ಎರಡು ಸರಿ ಆಗಲ್ಲ ಪ್ರೀಮಿಯಂ ಪೂರ ಕಟ್ಟಿಯಾರು ಆಡಿ ಬೊಕ್ಕ ಆಗಲು ಕಂಟಿನ್ಯೂ ಮಲ್ಪುಜಾರು ಐಟ್ ಮಸ್ತ್ ಅನ್ಎಜುಕೇಟೆಡ್ ಜನಗಳು ಇತ್ತೇರಿ ತೋರ್ತು ದಾಲ ಬರೋದೆ ಆಗಲೇ ಅವು ಅರ್ಥನೇ ಆಪುಜ ಪಂಡಲ್ಲ ಆಂಡ್ ಎನ್ನಲೆ ಕೊಡು ಅವು ಅವೇನಾಗಲು ಕಂಟಿನ್ಯೂ ಮಲ್ಕೊಡು ಅಗಲು ಹತ್ತಿರ ಅಗಲು ಆ ಪ್ರೀಮಿಯಮ್ನು ಅಗಲು ಪತ್ತೊಂದು ತಿರ್ಕೊಡು ವಾ ಎರುತೊಟ್ಟಾಗ ಕಾಂಟ್ರಾಕ್ಟ್ ಮಲ್ಪರು ಅಗಲೇ ಕೊತ್ಕೊರೋಡು ಈ 2 ವರ್ಷ ಈ ಪ್ರೀಮಿಯಮ್ ನಿಗಲು ಬರ ಕಟ್ಲೆ ಯಾನು 500 ವರ್ಷ ಗಿಡವೆ 500 ವರ್ಷ ಇರು ಕಟ್ಲೆ ಎಂದು ಕಟ್ಟೋಲಿ ಹೆಂಗ್ರು ಎತ್ತ ಎನ್ನ ಇರುತ್ತೆ ಬತ್ತಡ ಯಾನೇ ಇನ್ಸೂರ್ ಮಲ್ಪಡಂದು ಜನರು ತುಂಬ ಕುಡಿರುತ್ತೆ ಜನ ಆಯ್ನೊಟ್ಟು ಗಿಡ ಅಂಜ ಬೊಕ್ಕೈತೆ ಏನಾದ್ರು ಮಂಡ ಒಂಜೊಂಜಿ ಎರುತಗಲು ಮೂಜು 4 5 ಆಜಾಜಿ ಎರಡು ಗಿಡ ಜೊತೆ ಅವು ತಪ್ಪು ದೇಗ ತಪ್ಪು ಬಂಡ ಅನ್ಬೆ ಈ ಇನ್ಸೂರೆನ್ಸ್ ಯಾನ್ ಅವನಿಗೆ ಈರ್ನ ಎರಗಡೆ ಡ್ಯಾಮೇಜ್ ಅಂಡ ಎನ್ನ ಇನ್ಸೂರೆನ್ಸ್ ಪ್ರೀಮಿಯಮ್ ಇರೋದೇ ಎತ್ತಿಕೊಡು ಅಂಚಪ್ಪನಗ ಆಯಗಲ ನಿಷ್ಠ ಬೋಡು ಎರುಗಿಡ ಅನಾಗಲ ಒಂಜಿ ಜನ ರಡ್ಡು ಒಂಜಿ ಗ್ರೂಪದ ಗಿಡ ಹೊಡು ಆಯಗಲ ಬಾಳಿಕೆ ಹೆಚ್ಚೆನೆವು ಐನಾಜಿ ಎರುಗಿಡ ಅದು 10 ವರ್ಷ 15 ವರ್ಷ ಎರುಗಿಡ ಅದು ಗಿಡ ರಾಪುಜಿ ದುಮ್ಮದಗಲು ಮತ್ತು ಎಂಕಲ್ನ ದುಮ್ಮದ ಸರಿ ಎರುಗಿಡ ಅವನಾಗಲು ಎಂಕಲ್ನ ಒಂಜೊಂಜಿ ಎರುಗಿಡ ಅಂತೀನಿ ಆಯನ ಲೈಫು ಎಂಗಲ್ ತೂತ ಆಗದಲ್ಲ ಡ್ಯಾಮೇಜ್ ಅಣ್ಣ ಎಂಗಲ್ ತೋಡು ಇತ್ತೆ ಎಣ್ಣೆ ಎರುಗಿಡನೇ 5 ಎರುಗಿಡವೆ 5 ಗಿಡದ ಡ್ಯಾಮೇಜ್ ಆದ ಹತ್ರ ಯಾಂದೇ ತೋಡು ಬೇರೆ ಪ್ರಶ್ನೆ ಅಂಚಾದಾಗಲು ಕೋಡಿಡ್ಬಿಡು ಅಗಲತ್ತೆ ಇಂಜುರಿ ಆಗಿಬಿಟ್ಟಿಗೆ ಕೋಡಿಡ್ ಪೂರ ಕಾರಣ ಅಗಲ್ನ ಮಿಸ್ಟೇಕ್ಡು ಎಂಕಲ್ನ ಎರುತ ಯಜಮಾನ್ರನಾಗಲ ದುಡ್ಡಾಲ ಪ್ರಯೋಜನ ಜನಟ್ಟು ಎಂಕುಲೆ ಅವನ ಜನ ಎನ್ನ ಇರುವೆ ಒಂಜೆ ಗಿಡ ಇಡ ಏನ ಇನ್ಸೂರೆನ್ಸ್ ಆಯ್ತು ಅಯ್ಯನ ಒಟ್ಟು ತುಪ್ಪ ಏನ ಒಟ್ಟಣ್ಣ ಇದು ಇತ್ತ ಎನ್ನ ದುಂಬದ ಎರುತಗಲಲ್ಲೇ ರಗಲು ಗಿಡ ಒಂದಾಗಲಿ ಇತ್ತ ಬತ್ತನಲ್ಲ ಎಂಕುಲು ಅಗಲೇ ಕಾಂಟ್ರಿಬ್ಯೂಟ್ ಮಲ್ಪ ದೇವಂಡಗಲು ಎಂಕಲ್ನೇ ಒಂಜಿ ಎರು ಗಿಡ ಅದೀನಿ ಎಂಕಲ್ನೇ ಏರು ಬತ್ತಿದ್ದೀನಿ ಅಂಡ್ ಇತ್ತೆ ಆ ಭಾವನೆ ಇದ್ದಿ ಆ 4-5 ಜೊತೆ ಎರು ಗಿಡವನು ಓಲೋಲ್ ಡ್ಯಾಮೇಜ್ ಆದ ಬರ್ತೀನಿ ಬಕ್ಕ ನಮ್ಮ ದೇ ಕೊರಪ ಆಂಡ ಇನ್ಸೂರೆನ್ಸ್ ಬತ್ತಂಡ ಎಡ್ಡೆ ಅವೇನು ಅಗುಲು ಪೊರಲೋಡು ಎರುತ್ತ ಏನು ಗಿಡವನಾಗಲೇ ದಾದವನ್ಪಿನ ಉಂಡ ನಿಗಲು ಆಯ್ತು ಪಾಲಿಸಿ ನಿಗಲು ಪದನ್ಲೆ ನಿಗಲು ಓಲ್ ಕಾಂಟ್ರಾಕ್ಟ್ ಮಲ್ಪಡು ಆ ಕಾಂಟ್ರಾಕ್ಟ್ ದಾರೆ ಕೊನ್ಲೆ ಇರನ 8 ವರ್ಷ ಕಾಂಟ್ರಾಕ್ಟ್ ಅದ ಮಟ್ಟ ಎನ್ನ ಪ್ರೀಮಿಯಮ್ ಇರು ಕಟ್ಟೋಡು